ನಮಸ್ಕಾರ ಸೋಲ್ಮೆಲ ಇಂಥ ಅಟ್ಟಿಲ್ ಬ್ರೋಸ್ಟ್ ಚಿಕನ್ ಪೆಪ್ಪರ್ ಕ್ರಿಸ್ಪಿ ಅಮೇರಿಕಾ ಬಕ ಯೂರೋಪ್ದ ಸ್ಟೈಲ್ಡ್ ಮಲ್ದಿನಂಚಿತ್ತಿನ ಈ ಚಿಕನ್ ಫ್ರೈ ನಿಕ್ಲಿ ಇಲ್ಲಾಡ್ ಭಾರಿ ಸುಲಭಡು ಅಂಚೆನೆ ಮಸ್ತ್ ಕಡಿಮೆ ಪೊರ್ತುಡು ರೆಡಿಮೇಡ್ ಮಸಾಲೆ ಗಲಸದು ಮಾಲ್ಪೆರಾಪಣ ಇನ್ನಿತ ಅಟ್ಟಿಲಿಗೆ ನಮ್ಮ ಎಸ್ ತಕ್ಕಲಿನ ಬ್ರೋಸ್ಟ್ ಪೆಪ್ಪರ್ ಕ್ರಿಸ್ಪಿ ಮಸಾಲೆ ಗಲಸೊಂದುಲ್ಲ ಎಡ್ಡೆ ಕ್ವಾಲಿಟಿದ ಊರ್ದ ಎಡ್ಡೆ ಮುಂಚಿ ನುಂಗೆಲ್ ಶುಂಠಿ ಅತ್ತ ಒಂದೇ ಬೇತೆ ಸಾಮಾನ್ಯನ ಗಲಸದ ಮಲ್ದಿನಂಚಿತ್ತಿನ ಬ್ರೋಸ್ಟ್ ಪೆಪ್ಪರ್ ಕ್ರಿಸ್ಪಿ ರುಚಿಕ್ಲ ಎಡ್ಡೆ ಆರೋಗ್ಯಗಳ ಎಡ್ಡೆ ಅವತ್ತಂದೆ ಎಡ್ಡೆ ಮುಂಚಿ ನಮ್ಮ ಜೀರ್ಣಗಳ ಎಡ್ಡೆತೆ ಅಂಚೆನೆ ಕೆಲವು ರೋಗೋಗು ಮರ್ತದಲಕ್ಕ ತೆತೊಂಬೇರು ಎಸ್ ಒಂಜಿ ಕುಡ್ಲದ ಬ್ರ್ಯಾಂಡ್ ಇದ ಮುಟ್ಟ ನಮ್ಮ ಮಸ್ತ್ ರೆಸಿಪೀಸ್ ಮಲ್ತದ ಆಯ್ತಾ ಪ್ಲೇ ಲಿಸ್ಟ್ ವೀಡಿಯೋದ ಕೇರಿಡುಂಡು ಅಕ್ಲೇನ ಪ್ರಾಡಕ್ಟ್ಸ್ 100% ನ್ಯಾಚುರಲ್ ಅಂಚೆನೆ 100% ಸಸ್ಯಾಹಾರಿ ಅಂಚೆನೆ MSG ಇಜ್ಜಿ ಆರ್ಟಿಫಿಷಿಯಲ್ ಫ್ಲೇವರ್ಸ್ಲ ಇಜ್ಜಿ ನಿಖಲ್ ಪ್ಲೇ ಸ್ಟೋರ್ ಇತ್ತಿನ ಅಂಚಿತ್ತಿನ QR ಡ್ರಾಯ್ಡ್ ಆ್ಯಪ್ ಇನ್ಸ್ಟಾಲ್ ಮಲ್ತೊಂಡಾಡ ಅಂಚೆನೆ ಮಸಾಲೆದ ಪ್ಯಾಕೆಟ್ದ ಮಿತ್ತಿಡ್ ಇತ್ತಿನ ಅಂಚಿತ್ತಿನ QR ಕೋಡನ್ನು ಸ್ಕ್ಯಾನ್ ಮಲ್ತರಡ ನಮ್ಮ ಮಲ್ದಿನಂಚಿತ್ತಿನ ರೆಸಿಪಿ ನಿಕ್ಲೆನ ಮೊಬೈಲ್ಡ್ ಪ್ಲೇ ಆಪುಣ ಅವೆಂತೋದು ಅಟ್ಟಿಲ್ ಮಲ್ಪೊಲೆ ಇನಿ ನಮ್ಮ ಎಸ್ ತಕ್ಕಲ ಬ್ರೋಸ್ಟ್ ಪೆಪ್ಪರ್ ಚಿಕನ್ ಮಸಾಲೆದ ಪ್ಯಾಕೆಟ್ ಸಂಪೂರ್ಣ ಗಲಸರೊಂದಲ್ಲ 100 ಗ್ರಾಮ್ಸ್ ತಾತ ಮಸಾಲೆದ ಪುಡಿ ಇಟ್ಟು 3/4 ಕಿಲೋ ತಾತ ಕೋರಿನ ಕಾಯಾವಲಿ ಅಂಚೆನೆ ಕುಡಂಜಿ ಬೌಲ್ಡ್ ಒಂಜಿ ತೆತ್ತಿದೆ ತೊನ್ಲೆ ಬಕ್ಕ ವಿಸ್ಕ್ ಮಲ್ಪ್ಲೆ ಇತ್ತೆ ಕೋರಿನ ವಿಸ್ಕ್ ಮಲ್ ದೀತಿನ ಚಿತ್ತಿನ ತೆತ್ತಿಡ ಮುರ್ಕಾದ ಮಸಾಲೆ ಲಾಯ್ಕ್ ಕೋಟ್ ಮಲ್ಪ್ಲೆ ಇಂಚೆನೆ ಒರಿದ್ನ ಕೋರ್ದ ತುಂಡುಲೆಲ್ಲ ಕೋಟ್ ಮಲ್ಪ್ಲೆ ತುಲೆ ಈ ಅಟ್ಟಿಲಿಗೆ ಉಪ್ಪಾಡೆರೆ ಇಜ್ಜಿ ದಾಪಂಡ ಮಸಾಲೆಡೆ ಉಪ್ಪುಂಡು ಇತ್ತೆ ಕೋಟ್ ಮಲ್ ದೀತಿನ ಚಿತ್ತಿನ ಕೋರಿನ ಕಡಿಮೆ ಅರ್ಧ ಗಂಟೆ ಆಡಲ ಇಂಚಿನ ಬುಡ್ಲೆ ಅಪ್ಪಗ ಕೋರಿ ಮಸಾಲೆನ ಲಾಯ್ಕ್ ಒಯ್ತೊಂಬುಂಡು ಇತ್ತೆ ಕಾಯ ಹೊಡೆದೊಮ್ಮು ಎಣ್ಣೆನ ಕಡಿಮೆ 5 ನಿಮಿಷ ಆಡಲ ಹದ ತೊಟ್ಟು ಬೆಚ್ಚಾರು ಬಿಡ್ಲೆ ಎಣ್ಣೆ ಕಾಯ್ದನ ಇಜ್ಜ ಪಂಡಿತು ಓಡಾಣ ಒಂತೆ ಮಸಾಲೆದ ಹಿಟ್ಟು ಪಾಡ್ತೊಲೆ ಇತ್ತೆ ಎಣ್ಣೆಲ ಕಾಯ್ದನತೆ ಇತ್ತೆ ಕೋಟ್ ಮಲ್ ದೀತಿನ ಚಿತ್ತಿನ ಕೋರ್ದ ತುಂಡುಲೇನ್ ದಿವಂಪೊಲೆ ಮತ್ತೆ ಇಂಚ ಮಕ್ತ ಪಾಡ್ಲೆ ಅಪಗ ಕೋರಿ ಪುರಾ ಮರ್ಗಿಳ್ಳ ಲಾಯ್ಕ್ ಕಾಯಂಡು ಅಂಚೆನೆ ತೂ ಕಡಿಮೆ ಪಡ ಅಪಗ ಕೋರಿ ಉಲಾಯ್ ಲಾಯ್ಕ್ ಬೇಯ್ಪುಂಡು ಮೆತ್ತಡ್ಲ ಕಲರ್ ಲಾಯ್ಕ್ ಬರ್ಪುಂಡು ಇತ್ತೆ ಕೋರಿ ಲಾಯ್ಕ್ ಕಾಯ್ದನತೆ ನನ್ನ ದೆಪ್ಪೊಲಿ ಬಕ ಒಂದೇ ನಮನೆ ಒರಿದ್ನ ಕೋರಿದ ತುಂಡುಲೆಲ್ಲ ಕಾಯಲೆ ಎಸ್ ಬ್ರೋಸ್ಟ್ ಪೆಪ್ಪರ್ ಕ್ರಿಸ್ಪಿ ಗಲಸದ ನಿಕ್ಲ ಈ ರೆಸಿಪಿ ಇಲ್ಲಡೆ ಟ್ರೈ ಮಲ್ಪ್ಲೆ